ಪೂವರೆಡು ಏರ್ವರ್ಪಿನ ಗಳಿಗೆಡು ಅನೇಕ ತರತೆಚ್ಚಿಗ ಮಿಪ್ಪು ವಿಷಗಳಿಗತ್ತ ನೀ ಗ್ರಾಮದ ಗ್ರಾಮ ದೇವರ ನಂಚಿತು ಒಂದು ಜಲತೂತ್ ನೆಲೆ ಕಡಿಲ ಪುಳ್ಳಾದಿನ ಪಾದ ಬತ್ತೊಂದು ಪೊಲಲಿಡ್ನೆಲೆ ರಾಜರಾಜೇಶ್ವರಿ ಗಡ್ಡ ಪೂರೊಂದು ಸುಂಕದ ಗಟ್ಟಂಬಿ ಕಣ್ಣಪೂರ್ಣೇಶ್ವರಿ ನರಕ ಮಲ್ತೊಂದು ಸಸಿತ್ತಂಡು ಭಗವತಿ ಅಮ್ಮಂದುಂಬುದಿ ಒಂದು ಉಂಡೇಡು ದುರ್ಗಾ ಪರಮೇಶ್ವರಿ ಪಪ್ಪನಾಡುಲ್ಲಾಲ್ದಿ ಕೊಲ್ಲೋಡು ಮೂಕಾಂಬಿಕೆ ವಾನಿಗಟ್ಟೇಡು ಮಾತಾಯಿ ಧರ್ಮಸ್ಥಳ ಮೀನಾಸ್ವಾಮಿ ಕುಕ್ಕರ ಸುಬ್ರಹ್ಮಣ್ಯ ದೇವರು ಮೂಲೋಡು ನಾಗದೇವರು ಸಿರ್ಸಿಡಿ ಅಮ್ಮ ಅಮರುವಾಡು ಉಂಡವಾಡು ನೆನಪೆ ಮಗಳೆಪ್ಪೆ ಸಿಂಹರಾಜರಪ್ಪೆ ಚಾಮುಂಡೇಶ್ವರಿ ಅಲಕ್ಕೆಡೆ ಬೆಮ್ಮೇರು ಸರವಾಳುಲ್ಲಾಲ್ದಿ ಕಲಟ್ಟ ಕಂಬೇರ್ಲು ಸಾನಡು ದೈವರಾಜಂದುಂಬುದಿ ಒಂದು ಸ್ವಾಮೆಪ್ಪೆ ಚಾಮುಂಡೇಶ್ವರಿ ದಾರಿಕಾಸುರನ ವಧಿಕ ಶ್ರೀಮನ್ನಾರಾಯಣ ದೇವಿಯರ ಕಣ್ಣೀರು ದೆಪ್ಪುಂಚಿತ್ತಿನ ಕಾಲಡು ಶ್ರೀಮನ್ನಾರಾಯಣ ದೇವಿಯರನ ಕಣ್ಣೀರಡು ಏಳು ಜನ ದುರ್ಗಿಲ್ ಪುಟ್ಟುವೇರ್ಗೆ ದಾರಿಕಾಸುರನ ವಧೆ ಮಲ್ತು ಧರ್ಮ ಸಂಶೋಧನೆಗೆ ಜಗದ್ಭೂಮಂಡಲ ಜತ್ತು ಬಿದಾಡುಂಚಿತ್ತಿನ ಕಾಲಡು ತುವಣ ತೋಜುನ್ನಿಗಲೆ ಸಸಿತ್ತಲು ಗೆಂದಾಲಿ ಕಟ್ಟೆ ಸಸಿತ್ತಲು ಗೆಂದಾಲಿ ಕಟ್ಟೆಡು ಏಳು ಜನ ದುರ್ಗಿಲ್ ಕುಲ್ಲುಂಚಿತ್ತಿನ ಕಾಲಡು ಕಾಲುಡನ್ನೇ ಬೆಲ್ಚಡೆ ಕೆತ್ತುಗೊರ್ನೆ ಗೆಂದಾಲಿ ಬುಂಡು ನಪ್ಪೆ ಭಗವತಿ ಸ್ವೀಕಾರ ಮಲ್ತಲಂದು ಜಾತಿ ಕೆಟ್ಟೆ ನೀತಿ ಕೆಟ್ಟೆ ನಪ್ಪೆ ಭಗವತಿನ ಸಸಿತ್ತಲ್ದ ಮನ್ನುಡು ಬುಡ್ದು ನಿಕುಲಾಂಡ ಹಲವಾರು ಜಾಗಡು ಕೆಲವಾರು ಕ್ಷೇತ್ರ ನಿರ್ಮಾಣ ಮಲ್ಪುಂಬತ್ತಿನ ಮಾಮಲ್ಲ ಶಕ್ತಿಲು ಅಪ್ಪೆ ಚಾಮುಂಡೇಶ್ವರಿ ಅಂಡ ತೂವಣ ತೋಜುನು ಮೈಸೂರು ಅರಮನೆ ಮೈಸೂರು ಅರಮನೆ ಏಳು ದಂಡಿಗೆ ತೆಗುರ್ದು ಸಿಂಹರಾಜ ಚಾಮುಂಡಿ ಬೆಟ್ಟಡು ಮೈಸಾಸುಂಡದೆ ಮತ್ತು ಚಾಮುಂಡೇಶ್ವರಿ ಪಂಪಿನ ಪುರಪ್ಪುನು ಪಡೆತೊಂದು ಅವಲಾಂಡ ತೂವಣ ತೋಜು ನೀರೆ ಕೊಟ್ಟೋಡಿದ ಮಣ್ಣು ಕೊಟ್ಟೋಡಿದ ಮಣ್ಣುಡು ಮಾಶೇಷ ಕುಲ್ಲುನ ಪುಂಚೋಡು ದುಂಬಿದ ರೂಪಡು ಒಂಜು ಕಡಿಟು ಪೊಗ್ಗುದು ಏಲ್ ಕಡಿಟು ಪಿದಾಯಪತಿ ಏಲ್ ಮುಖ ಚಾಮುಂಡಿ ಪನ್ಪೊಂಡರು ಕೊಟ್ಟೋಡಿತು ತೂವಣ ತೋಜುನು ಮೂರು ಗದ್ದೆದ ಮಣ್ಣು ಮೂರು ಗದ್ದೆದ ಮಣ್ಣು ಡೀರ್ನ ಗಂಡಗನಿಗೆ ರಕ್ತಾರ ಕೊರದು ಮೂರು ಗದ್ದೆದ ಅಧಿಕಾರ ಬರ್ತದೆ ಅಟ್ಪತ್ತಾಜಿ ಕಾಲ ಎಲ್ಪತ್ತೇಳು ತೋಟ ತೋಟ ಸಂಚಾರ ಮಲ್ಪುಂಚಿತ್ತಿನ ಗರಡು ಮುಸರಳ್ಳಿ ಗಂಡಿ ಬಾಗಿಲ ಬಲಬಾಗುಡು ಕತ್ತಲ ಗಾನಗಳು ಗಿಡಬಾಗುಡು ಸತ್ಯರಾವು ನಡೂಟು ಜಗತ್ತಿಗೆ ಅಪ್ಪೆ ಆದುಂತರು ಅವಲಾಂಡ ತೂವಣ ತೋಜುನೀರೆ ಬೆತ್ತದ ತೋಟ ಬೆತ್ತದ ತೋಟ ಬೊಗ್ಗದು ಬೆತ್ತ ಬತ್ತದ ಬೆತ್ತದ ಚಾಮುಂಡಿ ಪನ್ಪೊಂಡರು ಕೊಟ್ಟಬತ್ತಿನ ಜಾಗಡುಂದು ಕೊಟ್ರಾಡಿ ಚಾಮುಂಡಿ ಪನ್ಪೊಂಡರು ನೆತ್ತೆರ್ಗಾನೋ ಬತ್ತ ನೆತ್ತೆರ್ಗಲ್ಲಿ ಚಾಮುಂಡಿ ಪನ್ಪವರು ಮಂಗಳೂರು ಸೀಮೆ ಬರ್ಪಿಂಚಿ ಪೊತ್ತುಡು ಕುಂಬ್ಳದ ಮಣ್ಣುಡು ಆಲಿ ಬ್ಯಾರಿ ಮದ್ಮಲ್ ಗುಂಡುల ಮಾನದೆ ಪುಂಚಿತ್ತಿನ ಕಾಲಡು ಆಲಿ ಬ್ಯಾರಿನ ಒದೆ ಮಲ್ತ ಆಲಿ ಚಾಮುಂಡಿ ಪನ್ಪೊಂಡರು ಕೋಂದ ಕಾಜಿ ಕೋಲುಮಿ ಜಾಜಿನ ರಾಕೆ ಪಟ್ಟೆ ಸೀರೆ ಆಗಭೋಗ ನೇಮ ನೆರಿತ ಅಕ್ಕನ ಪಡೆ ಒಂದು ಗೌಡರ ಭೂತ ಪನ್ಪೊಂದು ಬೆಳ್ಳಿ ಬೆಟ್ಟದ ಒಡತಿ ಪನ್ಪೊಂದು ಹಲವಾರು ಜಾಗಡು ಕೆಲವಾರು ಕ್ಷೇತ್ರ ನಿರ್ಮಾಣ ಮಲ್ಪೊಂದು ತುವಣ ತೋಜು ನೀರೆ ವೀರನಾರಾಯಣ ದೇವರ ಪುಣ್ಯಕ್ಷೇತ್ರ ವೀರನಾರಾಯಣ ದೇವರ ತಿರ್ಗ ತುವಣ ತೋಜುನ ಪವಿತ್ರವಾದ ಪುಣ್ಯಕ್ಷೇತ್ರ ಕೋಟಿ ಮುರತಮನ್ನು ಸ್ವಾಮಪ್ಪ ಚಾಮುಂಡೇಶ್ವರಿ ಯಾವ ಶತಮಾನ